ಆ ಏಜೆನ್ಸಿಲ ಕೂಡ ಪಾತಿರ್ನ ಹಿಂಗೆ ಬಂದ್ಪೇರೆ ಅಂಚ ದಾಲ ಇಜ್ಜಿ ನಮ್ಮಾರು ಜಾಸ್ತಿ ಚಿಂತೆ ಆಗಲೇ ದಾನಿ ಊರುಡುಲ್ಲಿ ನಮ್ಮ ಮಾತಿರ್ಲ ಪೊರ್ಲು ತೂಪಿನಗ್ಲಿ ಉಪ್ಪು ನಮ್ಮ ಲೈಫ್ ಪನ್ನಾಗ ನಮ್ಮ ಫ್ಯಾಮಿಲಿ ಉಂಡು ಪನ್ನ ಇನ್ನು ಅಮ್ಮ ಅವಡು ಇನ್ನು ಅಮ್ಮಗೆ ಮಸ್ತ್ ಅರ್ಟ ಆಪಣ ಹೇ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಏನು ಕೂಡ ವ್ಲಾಗ್ ಗುರ್ತುಜಿ ಆ್ಯಕ್ಚುಲಿ ಪನ್ನ ಎಂಕಲೆ ಎನ್ನ 1 ವೀಕ್ నుంచి ಫುಲ್ಲು ಮೈಂಡ್ ಅಪ್ಸೆಟ್ ಉಂಡು ಏನು ಜಾಬ್ ದೇಶೋಡು ಪನ ನನ್ನ ಕ್ಲಾರಿಟಿ ಸಿಕ್ಕಿದ್ಜಿ ದಾದಂದು ಜಾಬ್ದ ಮಸ್ತ್ ನಂಗೆ ಕಮೆಂಟ್ಸ್ ಇರ್ಲಕ್ಕೆ ಏನಂತೇಳಿ ಅಣ್ಣ ಇದು ಜಾಬ್ ಮಲ್ತೊಂದುಲ್ಲಾರ ಹತ್ತು ವರ್ಕ್ ಫ್ರಮ್ ಹೋಮ್ ಅಂಚ ಕೆಲವು ಕಮೆಂಟ್ಸ್ ಇರ್ತೇನೆ ಸೊ ಐಕೆ ನಾನು ಕ್ಲಾರಿಟಿ ಕೊರ್ರೆ ಅಂದು ನಿಂದು ವೀಡಿಯೋ ಮಾಡ್ತಂದಿಲ್ಲ ಯಾನವೇ ನಾನು ಜಾಬ್ಗೆ ಅಪ್ಲೈ ಮಾಡ್ತಿದ್ದು ಮತ್ತು ನಾನು ಅಬ್ರಾಡ್ ಬರ್ತದ್ದು ಜಾಬ್ಗೆ ಅಪ್ಲೈ ಮಾಡ್ತಿದ್ದು 4 months ಅಂಡ್ ಇದು ಉಂಟ 4 months ಆಗಲಿ ಸಿಲ್ಲಿ ರೀಸನ್ಸ್ ಕೊರೊಂದಿಲ್ಲ ಫಸ್ಟಿಗೆ ಹೆಂಗೆ ಬಂದಿತ್ತೇವೆ 40 to 45 days ಈಗ ಜಾಬ್ ಹಾಕೊಂಡು ಬಂದೆ ಬಟ್ ಇತ್ತೆ ಆಗಲು ಅವು ಏಪಲ್ ಅಪ್ಡೇಟ್ ಕೇಂಡ ಅವು ಡಿಲೇನೇ ಒಂದುಂಡು ನನಗೆ ಕೆಲವು ಸಿಲ್ಲಿ ರೀಸನ್ಸ್ ಬರೋ ಕೊಡೋದು ಸೊ ಎನ್ನ ಅಗ್ರಿಮೆಂಟ್ ಆತಂದ್ರೆ ಆಫರ್ ಲೆಟ್ರೆಲ್ಲ ಬೈದೇನೆ ಆಫರ್ ಲೆಟ್ರ್ ಬರ್ತದ್ದು ನಾನು ಆಫರ್ ಲೆಟ್ರ್ ಸೈನ್ ಮಾಡಿ ಕೊಚ್ಚಿ ಹೋಗಿದ್ದೆ ಒಟ್ಟಿಗೆ 3 ಸಲ ನನಗೆ ಹೋಯಾನೆ ಕೊಚ್ಚಿಗೆ ದಮ್ಮದ ಸೊ ಐಡ್ ಬೊಕ್ಕ ಆಫರ್ ಲೆಟ್ರ್ ಬತ್ತಿ ಬೊಕ್ಕ ಎಂಕಲ್ನ ಕೆಲವು ಡಾಕ್ಯುಮೆಂಟ್ಸ್ ಅವರಿತ್ತು ನನ್ನ ಒರಿಜಿನಲ್ ಡಾಕ್ಯುಮೆಂಟ್ಸ್ ಪೂರ ಕೊರ್ರೆ ಇತ್ತು ನಗಲಿಗೆ ಸೊ ಒರಿಜಿನಲ್ ಡಾಕ್ಯುಮೆಂಟ್ಸ್ ಕೊಡ್ತಾ ಎಂಕೆಲ್ಲ ಪೂರ ಒರಿಜಿನಲ್ ಡಾಕ್ಯುಮೆಂಟ್ಸ್ ಪೂರ ಅವಲೇ ಇತ್ತೆ ಉಂಡು ಕೊಚ್ಚಿಡು ಉಂಡು ಮುಖ್ಯನ ಅಮೌಂಟ್ಲ ಕಟ್ಟಿದೆ ಸೊ ಅಂಚಾದು ಎಂಕ್ ಆಯ್ತಾ ಕ್ಲಾರಿಟಿ ತಿಕ್ಕಂದು ಎಂಕಿದ್ದು ಬೇತೆ ಜಂಪ್ ಮಲ್ ಪರ್ಲ ಆಪುಜಿ ಬೇತೆ ಜಾಬ್ ಪರ್ಲ ಆಪುಜಿ ನನ್ನ ಒರಿಜಿನಲ್ ಡಾಕ್ಯುಮೆಂಟ್ಸ್ ಅವಲೊಂದು ಪ್ಲಸ್ ಕಟ್ಟಿದ ದುಡ್ಡು ಉಂಡು ಸೊ ಅವೇ ಐತೆ ನಾನು ಇದ್ದಮುಟ್ಟೆ ನಾನು ಏಜೆನ್ಸಿ ಪೋತುಜಿ ಬಟ್ ಈ ಸರ್ತಿ ನಾನು ಬ್ಯಾಗ್ ಏಜೆಂಟ್ ಪೋಯನ್ನ ಒಂದುಂಡಿತ್ತೆ ಪನ ಈಜನ್ ಇದ್ದಮುಟ್ಟೆ ಬೇಲೆ ಆತೇನ ಬಕ್ಕ ಅವೇ ಮಗುಲು ಏನು ಅಪ್ಡೇಟ್ ಕೇಂಡಲ್ಲ ಮಗುಲು ಅಪ್ಡೇಟ್ ಕರೆಕ್ಟ್ ಕೊಡೊಂದಿತ್ತು ಜೇರು ಸೊ ಯಾನು ನನ್ನ ಆಫರ್ ಲೆಟ್ರ್ ಬೈದಿನ ನನ್ನ ಕಂಪನಿಯಿಂದ ಪುದರ್ ತೂದಿತ್ತೆ ಸೊ ಆ ಕಂಪನಿಗೆ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಮಾಡ್ತೆ ಆಗಲೇ ಮೇಲ್ ಪಾಡಿಯೇ ಆಗಲೇ ಮೇಲ್ ಪಾಡಿ ಬಕ್ಕ ಆಗಲ್ಲ ನಂಗೆ ರಿಪ್ಲೈ ಬರ್ತದೆ ಮೆಸೇಜ್ ಬರ್ತದೆ ಸೊ ಆಗಲ್ ಕೆಲವು ಪನ್ಯ ಕೇಂದ್ರ ಹಿಂಗೆ ಶಾಕ್ ಆದ ಫುಲ್ಲು ಯಾನು ಇದ್ದ ಮುಟ್ಟ ಖಾಲಿ ಬ್ಲೈಂಡ್ ಫೇತ್ ಇದು ಹಾಕೊಂಡು ಬಂದಿತ್ತೆ ಬಟ್ ಅವೇ ಆಗಲ್ ಪನ್ಯ ಕೆಲವು ಪಾಯಿಂಟ್ಸ್ ಏನಂದಿಗೆ ಎಲ್ಲ ಲೈವ್ ಬರ್ಪೆ ಎಲ್ಲೇ ಬರ್ಪೆ ಆ್ಯಕ್ಚುಲಿ ಎಲ್ಲ ಬರ್ಕತ್ತೆ ಅಂದು ಎಂಕ್ ಬನ್ನ ಸಂಡೇ ಮೇ ಬಿ ಕೊಚ್ಚಿ ಪೋರೆಪ್ಪು ಕೂಡ ಏನೋ ಕ್ಲಾರಿಟಿ ಗೆತ್ತೊಂದೆ ಬರೋಡಂದಿಲ್ಲ ಏನಂದು ಒಂಜ ಆಪುನ ಇಜ್ಜ ಅಂದು ಕರೆಕ್ಟ್ ಬರೋಡಾಗುಲು ಇದು ಇಂಚ ಡಿಲೆ ಮಲ್ತನ ನಮಕ್ಕೆಲ್ಲ ಬಂಗೊಂಡು ನಮ್ಮ ಫ್ಯಾಮಿಲಿ ಅದು ಇಂಚ ಆಂಡ ನಮಕ್ಕೆ ಬಂಗ ಸೊ ಐಕ್ ಇಂಕ ಅವು ಕ್ಲಾರಿಟಿ ಬೋರ್ಡು എന്നോട് ಮಸ್ತ್ ಉಳ್ಳೇರು ಬೇರೆ ಮಸ್ತ್ ಕ್ಯಾಂಡಿಡೇಟ್ಸ್ ಉಳ್ಳೇರು ಸೊ ಅಗಲ್ಲ ಬರೋನುಳ್ಳೇರು ಅಗಲೇ ಇಂಚನೆ ಮಲ್ತೊಂದುಳ್ಳೇರು ಕೆಲವರು ಆಫರ್ ಲೆಟ್ರೆಲ್ಲ ಬೇಯ್ಜಿ ಎಂಕಲ್ನ ಆಫರ್ ಲೆಟ್ರ್ನೆಲ್ಲ ಬೈದು ಅಟ್ಲೀಸ್ಟ್ ಅಗಲ್ನ ಆಫರ್ ಲೆಟ್ರೆಲ್ಲ ಬೇಯ್ಜಿ ಸೊ ಅವೇ ನೆತ್ತ ಬಗ್ಗೆ ಫುಲ್ಲು ಡೀಟೇಲ್ಸ್ ಅದು ನಾನು ವೀಡಿಯೋ ಮಲ್ಪೆ ಪನ ಎಂಕವಾಗಲು ನನ್ನ ಮಂಗಿನೇ ಮಲ್ಪರು ಮತ್ತು ಫ್ರಾಡ್ ಮಲ್ಪರು ಅಂತ ಗೊತ್ತಾಂಡ ಏನಾಯ್ತ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ ಅದು ಮಲ್ತದ ಅಗಲ್ನ ಎಕ್ಸ್ಪೋಸ್ ಮಲ್ಪ ಏರಿಯಾ ರೀತಿ ರೈಟಿ ಓ ಕಂಪನಿ ಸಾರಿ ಓ ಏಜೆನ್ಸಿ ಅವು ಪೂರ ನನಗೆ ನಾನು ವೀಡಿಯೋ ಪಾಡುವೆ ಆಯ್ತಾ ಸೊ ಒಂದೇ ಗೈಸ್ ಮಾತಿರ್ಲ ಮರಣಿ ಲೈವ್ ಉಡ್ಲ ಮಸ್ತ್ ನನಗೆ ಏನಂತೀರು ದಾನಿ ಸ್ಯಾಡ್ ಉಳ್ಳಾರು ದಾನಿ ಅಪ್ಸೆಟ್ ಉಳ್ಳಾರು ಯಾನಾಡಲ್ಲ ಅಪ್ಸೆಟ್ ಎಲ್ಲ ಇತ್ತುಜಿ ಇಂಕುಲು ತೆಲ್ತೊಂದಿತ್ತ ಸ್ಮೈಲ್ ಮಲ್ತೊಂದಿತ್ತ ಬಟ್ ಅವೇ ಒಂದೇ ರೀಸನ್ ಮೇನ್ ರೀಸನ್ ಇಂಕ ಲಾಗ್ಲ ಮರಣಿಂಚಿ ಹೆಂಗೆ ದಾಲ ಮಲ್ಪರ್ಲ ಪನ ಫುಲ್ ಮೈಂಡ್ ಅಪ್ಸೆಟ್ ಆಗ್ತಾನೆ ಏನು ದಾದ ಲಾಗ್ ಮಲ್ಪುನು ಅಣ್ಣದ ಏನು ಡೈಲಿ ಲಾಗ್ ಬುರುಡು ಬಂದು ಮರಣಿಂಚಿ ಏನಣ್ಣ ಮಲ್ತೊಂಜಿ ಬುಡನಿತ್ತೆ ಕೆಲವು ಕ್ಲಿಪ್ಸ್ ಪೂರ ಆ್ಯಡ್ ಮಲ್ತದ್ದು ಬಟ್ ಇತ್ತೆ ಎಂಕವೇ ಮರಣಿಂಚಿ ಅವೇ ಎಂಕ 2 ದಿನ ಮರಣಿ ಅಂಡ್ಲ ಓಕೆ ಮಕ್ಕ ಮರಣಿ 2 ದಿನ ನಿಂಚಿ ಫುಲ್ ಅಪ್ಸೆಟ್ ಇಲ್ಲ ಏನು ಅವು ದಾದಂದು ಅನ್ಪಿನಿ ಯಾನು ಈತ ಟೈಮ್ ಕಾತದು ಇತ್ತೆ 4 ತಿಂಗಳು ಆ ಬೇಲೆಗೆ ಒಂಜಿ ಕಾತದು ಅಂಕಲ್ ಆಪುಂಡು ಬಂದು ಪೊಕ್ಕಡೆ ಅಂಕಲ್ ಏನು ಮಲ್ತೀನಿ ಈ ಸಮಯ ತೂಕ ಆಯ್ತ ಬಗ್ಗೆ ಕ್ಲಾರಿಟಿ ಗೆತ್ತೊಂದು ಯಾನು ಎಲ್ಲಂಜಿನಿಗಳಿಗೆ ಅಪ್ಡೇಟ್ ಕೊಡ್ಪೆ ಲೈವ್ ಯಾನು ಎಲ್ಲೇ ಬರ್ಪೆ ಶನಿವಾರ ಐತಾರ ಬರ್ರೆ ಆಪುಜಿ ಮೇ ಬಿ ಹೆಂಗೆ ಐತಾರ ಪೋರೆಪ್ಪು ಕೊಚ್ಚಿಗೆ ಇತ್ತೆ ಇನ್ನು ಡಿಸೈಡ್ ಆಗೋಡು ಏನಂದು ಮಾತೆಲ್ಲ ಬಂದುಲ್ಲೇ ಸೊ ತೂಕ ಅವು ಏನು ಆಪುಂಡು ಬಂದು ಐಡ್ಬೇಕನಿಗೆ ಏನು ಅಪ್ಡೇಟ್ ಬರ್ಪೆ ಏನಂದು ಏನು ಮಗು ಲಿಂಕ್ ಬಂತೀನಿ 40 days ಜಾಬ್ ಹಾಕೊಂಡು 40 to 45 days ನಿಗರಿಗೆ ಜಾಬ್ ಹಾಕೊಂಡು ಬಂದಿತ್ತೇವೆ ಬಟ್ ಒಂದು ಆಲ್ಮೋಸ್ಟ್ 4 ತಿಂಗಳು ಅಂಡು ಇಂಕಲೆಗೆ ಇದ್ದ ಮುಟ್ಟಲ್ಲ ಎಂಕಲ್ಲ ಬ್ಲೈಂಡ್ ನಮ್ಮ ಮತ್ತೆ ಆದುಪ್ಪು ಒಂದು
ಬಟ್ ಅವೇ ಹಿಂದೆ ಸ್ಟೋರಿ ಇದು ಯಾನವೇ ಫಸ್ಟಿಗೆ ಅವಳು ಕ್ಲಿಯರ್ ಮಾಡ್ಕೊಂಡು ಬರ್ಪೆ ಅಲ್ತ ಇಂಕ ಏನು ಡಾಕ್ಯುಮೆಂಟ್ಸ್ ಅವಾರ್ಡ್ ಅವು ಕಟ್ಟಿದಿನ ಅವಾರ್ಡ್ ಕಾಸು ಸೊ ಅವು ಕ್ಲಿಯರ್ ಆಗೋಡು ಐದು ಬಕ್ಕನೆ ನನ್ನ ಬೇತೆ ಒಂದು ಜಾಬ್ದ ಅದ ಮುಟ್ಟ ಏರ್ಲ ವೇಕೆನ್ಸಿ ಇತ್ತಂದ ಹಿಂಗೆ ಬಲ್ಲೆ ಒಲ್ಲ ವೇಕೆನ್ಸಿನಲ್ಲಿ ಇತ್ತಂದ ಸೊ ತೂಕ ಅವೇ ಬಕ್ಕ ನಮ್ಮನೆ ಒಂಜಿ ಟೆನ್ಷನ್ ಇಲ್ಲ ಐತೆ ಬಕ್ಕ ಕೂಡ ನಮ್ಮ ಊರ್ದಾಗುಲ ಅವಾರ್ಡ್ ಕೆಲವರು ಬೇತೆ ನಮ್ಮ ಇಲ್ಲದಾಗುಲತ್ತು ಬೇತೆ ಆಗಲೇ ಪುರ ನಮ್ಮರು ಜಾಸ್ತಿ ಚಿಂತೆ ಆಗಲೇ ದಾನಿ ಊರುಡುಲ್ಲಿ ನನ್ನ ದಾನಿ ಪೋತುಜಿ ಅಂಚ ಇಂಚ ಅಂದೆ ಅಡ ಅಗಲೆಗೆ ನಮ್ಮ ಏನ ಫೇಸ್ ಇಡ ಪೋವೊಂದಿಲ್ಲ ಅವು ಅಗಲೇ ಗೊತ್ತಜ್ಜಿ ನಮ್ಮ ಏನು ಸಿಚುವೇಶನ್ ಪೋವೊಂದಿಲ್ಲ ಎರೆಗ್ಲ ಮರಲತ್ತಿ ಇಲ್ಲ ಕುತ್ಕೊಂಡ್ರೆ ಈ ಸಮಯ నుంచి ದಾದಾಂಡಲ ರೀಸನ್ ಉಪ್ಪಂದ ವಾಮಗೆಲ್ಲ ಕುಲ್ಲುಜ್ಜಿ ಹಣ್ಮಗೆಲ್ಲ ಕುಲ್ಲುಜ್ಜಿ ಯಾನೆಲ್ಲ ಬೆನೊಂದಿತ್ತಿನಿ ಹೆಂಗದಾರ ಶಾಕ್ ಇಜ್ಜಿ ಇಲ್ಲ ಕುದೊಂದು ಹೆಂಗೆ ಕುಲ್ಲ ಆಪುಜಿ ಹೆಂಗೆ ಮರಲು ಬತ್ಬೋದು ನಿಜವಾದ ನೋಡಂಡ ಇತ್ತ ವೀಡಿಯೋ ಲಾಗ್ಡು ಪೂರ ನೆಟ್ಟೆ ತೆಲ್ತದು ಮಾತಿರೊಂದಿಲ್ಲ ಬಟ್ ನಿಜವಾದ ಬರೋಣ ರೀಸನ್ ಅವೇ ನನಗೆಲ್ಲ ಒಂದು ವೀಡಿಯೋ ಮಾತಿರಲ್ಲ ಗೊತ್ತಾವಡನೆ ಪಾಡ್ನಿ ಹೆಂಗೆ ಅದೆಲ್ಲ ಪರೋಣಲ್ಲ ಇತ್ತು ಜೇರೆಗಿಲ್ಲ ಬಟ್ ಸ್ಟಿಲ್ ಪುನಃ ಏನಪ್ಪ ಬಂದಾಗ ಅವಿ ಹೆಂಗೆ ಯಾನ ಮಸ್ತ್ ಬರ ಕೇಂಡೆ ಹೆಂಗೆ ಬನ್ನ ಹೆಂಗೆ ಯಾನ್ ಏರು ಹೆಂಗೆ ಏನ ಪಂಡಲ್ಲ ಯಾಂದಲ್ಲ ಇನ್ನು ಮಲ್ಪುಜಿ ಬಟ್ ಒಂಜಿ ಕಡೆ ಏನಪ್ಪ ಬಂದಾಗ ನಮ್ಮ ಫ್ಯಾಮಿಲಿ ಉಂಡು ಪನ್ನ ಎನ್ನ ಅಮ್ಮ ಆವಡು ಎನ್ನ ಅಮ್ಮಗೆ ಮಸ್ತ್ ಅರ್ಟಾಪನು ಅಮ್ಮ ಬನ್ನ ಪಿದೆ ಅಂಚಿಂಚು ಪೋಪಿನಾರು ಯಾರಿಗೆ ಏರಲ್ಲ ಏನ ಪಂಡ ಅವಾಗಲು ಆಬ್ವಿಯಸ್ಲಿ ಅವ್ರಿಗೆ ತೊಂದಿರು ಮೈಂಡಿಗೆ ಸೊ ಅವೇ ಬನ್ನ ಈ ಯಾನಿತ್ತು ಆ್ಯಕ್ಚುಲಿ ಬಂಡ ಯಾನ ಊರು ಬರ್ತದೆ ಏತಾಂಡು 5 to 6 months ಆಂಡು ಈ 5 to 6 months ಏರು ಏನ ಎಂಚ ಪ್ರತಿಯೊಂದು ಇರ್ತೀಯ ಫಸ್ಟ್ ಬನ್ನಾಗ ಯಾನ ಅಬ್ರಾಡ್ ಬನ್ನಾಗ ಎಂಚ ಕ್ಲೋಸ್ ಇತ್ತೇರೆ ಅಗುಲು ಇತ್ತೆ ಎಂಚ ಉಳ್ಳೇರು ಪನ ಹೆಂಗೆ ಎನ್ನಲ್ಲ ಸಾಧ್ಯ ಜಾವ್ ದ್ಯಾಗ ಅಂಚ ಏನ ಮಲ್ತೇರೆ ಏನೇ ಕಂಚ ಆಪೇರಿ ಜನಕ್ಕಿಲ್ಲ ಬಟ್ ಸ್ಟಿಲ್ ಮಲ್ಲಜಿ ಪ್ರತಿಯೊಂದು ಒಂಜಿ ಪಾಠ ಲೈಫ್ಡ್ ಸೊ ಹೆಂಗೆ ಈ 6 months ಹೆಂಗೆ ಪ್ರತಿಯೊಂಜಿಲ ಪಾಠ ಕಲ್ಪಾಂಡು ಲೈಫ್ ಅವೇ ಎನ್ನ ಐತೆ ಈ 6 months ಈತ ಪೂರ ಆ ಒಂದುಂಡು ಬಟ್ ಆಂಡಲ ಯಾನು ಲಾಗ್ ಡೈಲಿ ಬಿಟ್ಟರೆ ಟ್ರೈ ಮಾಡ್ದೆ ಮಾತೆಲ್ಲ ಡೈಲಿ ಲಾಗ್ ಬಿಡ್ಲಿ ಅಂದ್ ಬಟ್ ಪುನಃ ಮಾತದಿನಲ್ಲ ಒಂಜಲ ಗೊಪ್ಪುಜಿ ಪ್ರತಿಯೊಂದು ಲೈಫ್ ಇಲ್ಲ ಸೊ ಹೆಂಗೆ ಎನ್ನ ಸಿಚುವೇಶನ್ ಅಂಚಿನ ಆತಂಡು ಯಾನು ಡೈಲಿ ಲಾಗ್ ಬಿಡ್ಪಿನ ಪರಿಸ್ಥಿತಿ ಇರ್ಲಿತ್ತು ಬಟ್ ಸ್ಟಿಲ್ ನಾನು ಎಂಚಾನಲ್ ಒಂಜಿ ಮ್ಯಾನೇಜ್ ಮಾಡ್ತು ಕೆಲವು ಕ್ಲಿಪ್ಸ್ ಪೂರ ಆ್ಯಡ್ ಮಾಡ್ತದೆ ಮನೆ ಪೂರ ಅಂಚನೆ ಲಾಗ್ ಬಿಡ್ತೀನಿ ನಾನು ಅವು ಆ್ಯಕ್ಚುಲಿ ಆದಿಂತ ಪರ್ಟಿಕ್ಯುಲರ್ ದಿಂತತ್ತು ಅವು ಕೆಲವು ದುಮ್ದದಿಂತ ಕೆಲವು ಮಂದಾನಿದ ಅಂಚ ಬರೀತೀನಿ ಕ್ಲಿಪ್ ಪೂರ ಆ್ಯಡ್ ಮಾಡ್ತಿದ್ದು ಲಾಗ್ ಬಿಡ್ತೀನಿ ಹೆಂಗೆ ವೀಡಿಯೋ ಮಲ್ಪನಾಗೆಲ್ಲ ಮಸ್ಸನ ಪನ್ಪೇರು ಪಿರೌಡು ಅಂಚ ಇಂಚ ಪುನಃ ಬೇಲೆ ಪೋಂದೆ ವೀಡಿಯೋ ಮಲ್ತುಂಬುದೊಂದು ಇಲ್ಲಡು ಅಂಚ ಇಂಚ ಅಂದ ಬಟ್ ಯಾನು ಆ್ಯಕ್ಚುಲಿ ಯಾನ್ ದಾರವೇನ ಕಿವಿ ಕೊನ್ಪುಚಿ ತೇರೇನ ಪಂಡಲ್ಲ ಎನ್ನ ಸಿಚುವೇಶನ್ ಏನ ಲೈಫ್ ಎಂಚ ಪನ ಎನ್ನ ಲೈಫ್ ವಾ ಫೇಸ್ಡ್ ಪೋಂದು ಮಂದು ಹೆಂಗೆ ಮಾತ್ರ ಗೊತ್ತಾವು ಬೇತೆ ಏರ್ಲ ಪಿರೌಡು ಏನ ಪನ್ಪಿನಾಗ ಆವಾಡು ಪನ್ಪಿನಲ್ಲಿ ಆವಾಡು ಎರೆಗ್ಲ ಆವಾಡು ಪನ್ಪಿನ ಅಗಲೆಗ್ಲ ಆವಾಡು ಅಗಲೆ ನಮ್ಮ ಲೈಫ್ ಏನಂದ ಅಗಲೆ ಗೊತ್ತುಪ್ಪುಜಿ ಅಗಲು ವಾ ಫೇಸ್ ಇಡ್ಕೊಂಬಂದಿಲ್ಲ ಅಂದ ಇದು ಯಾನಲ್ಲ ನಾವೆಲ್ಲ ಒಂಜಿ ಪರ್ಟಿಕ್ಯುಲರ್ ರೀಸನ್ ಉಪ್ಪಂದ ಎಂಕೆಲ್ಲದೆಲ್ಲ ಮರಲತ್ತಿ ಇಳ್ಕೊದೊಂದು ವೀಡಿಯೋ ಮಾಡ್ತಂದು ಕೂತ್ಕೊಂಡ್ರೆ ಯಾನು ಒಂಜಿ ಜಾಬ್ಗೆ ಅಪ್ಲೈ ಮಾಡ್ತಿದ್ದು 4 months ಆಂಡೆ 4 months ವೇಟ್ ಮಾಡ್ತಂದುಲ್ಲೆ ಪನ್ನಾಗ ಇದು ಹೆಂಗೆ ಕವಿಯಂ ಬಿಡ್ದು ಹೆಂಗೆ ಕೂಡ ಜಮ್ಮಲ್ ಬರ ಆಪುಜಿ ದೇಪನ್ನ ಎನ್ನ ಒರಿಜಿನಲ್ ಡಾಕ್ಯುಮೆಂಟ್ಸ್ ಆವಡು ಪಾಸ್ಪೋರ್ಟ್ ಆವಡು ಪೂರ ಅವಲೇ ಡಾಕ್ಯುಮೆಂಟ್ಸ್ ನಮ್ಮಡಿತ್ತಂಡ ಏಂಚಲೊಂದು ಮಲ್ಪೋಲಿ ಆಂಡ ನಮ್ಮ ಡಾಕ್ಯುಮೆಂಟ್ಸ್ ಇಚ್ಚಿ ಅವು ಮೇರ್ ಕೊಡ್ಪೇನಿಟ್ಲ ಇತ್ತಜೇರು ಮಸ್ಸನ ಪಂಡೇರು ಮೇರೆಗ್ ಆಂಡ ಬೊಕ್ಕ ಅಗ್ಗುಲು ಇಂಚ ಪುರ ಸತ್ಯ ಅಂತ ಬೊಕ್ಕ ಕೆಲವೇರು ಪುರ ಪನ್ಪೇರು ಕೆಲವೊಂದತ್ತು ಅಂದ್ ಪನ ಹಿಂಗೆ ಮಸ್ಸನ ಕ್ಯಾಂಡಿಡೇಟ್ಸ್ ಇತ್ತೀರಿ ಮುಂದೆ ಯಾನು ಒರಿಯತ್ತು ಮಸ್ಸನ ಕ್ಯಾಂಡಿಡೇಟ್ಸ್ ಉಳ್ಳೇರು ಮಾತೆಲ್ಲ ಮಸ್ಸನ ಕೊಡ್ತೀರಿ ಸೊ ಆಬ್ವಿಯಸ್ಲಿ ಅವು ಕೊರಡೆ ಹಾಪಣದಾಗ ಎಂಕೆಲ್ಲ ನಮಕ್ಲ ಅದು ಗೊತ್ತು ಪುಜ್ಜಿ ಆಯ್ತ ಬಗ್ಗೆ ನೀರಪ್ಪ ಬತ್ತನು ಬನ ಯಾನಿತೆ ಏಜೆಂಟ್ ಒಂಜಿ ಹೆಂಗೆ ಕಾಂಟ್ಯಾಕ್ಟ್ ಏನ ಫ್ರೆಂಡ್ ಕೊರಿ ಸೊ ಆ ಏಜೆಂಟ್ ಬಂಡೇರಿ ತೇರಿಗೆಲ್ಲ ಪೋಪಿನೋಡಿ ಎಲ್ಲ ಇಂಟರ್ವ್ಯೂ ಉಂಡು ಅಂಚ ಅಂತ ಪುನಃ ಅವು ಒಂಜಿ ಬಂದಿರುತ್ತೆ ಏನ ಪುನಃ ಆ ಮೂಮೆಂಟಿಗೆ ಪುನಃ ಯಾನ್ಲ ರಪ್ಪ ಬ್ಲೈಂಡ್ ಲಿಂದ್ ಮಲ್ತೆ ಪುನಃ ಒಂಜಿ ಟ್ರೈ ಅದ ಟ್ರೈ ಕೊರ್ಕ ಇದ್ದದ ಅವಡು ಪಂದು ಯಾನ ಟ್ರೈ ಕೊರ್ನಿ ಯಾನ್ಲ ಆಯ್ತಾ ಎಂಕ ಏ ಪೇಜ್ ನಂಬರ್ ತಿಕ್ಕಣ ನೆಕ್ಸ್ಟ್ ಏನು ಯಾನ್ಲ ಇಂಟರ್ವ್ಯೂ ಕೊರಿಯೆ ಹೋದು ಸೊ ಅವೇ ಪಕ್ಕ ಅಗಲು 40 to 45 days ಬಂದವೆ ಯಾನಿಗೆಲ್ಲ ಆಲ್ರೆಡಿ ಪಂಡೆ ಅವು ಅವೇ ಸ್ಟೋರಿ ಅಂಚ ಪಂದಿತ್ತೆ ಆಲ್ಮೋಸ್ಟ್ ಹೆಂಗಲ್ಲ 4 months ಆಂಡು 4 months ಆಗಿ ಜಾಸ್ತಿ ಆಂಡು ಬಟ್ 4 months ಆಂಡು ಆಲ್ಮೋಸ್ಟು ಸೊ ಒಂದೇ ಎಂಕಲ್ನ ಸ್ಟೋರಿ ಮರಣಿಂಚಿ ಮಸ್ಸನ ಕೇನೊಂದುಲ್ಲಾರು ಬ್ಯಾಗ್ ಅಂಚ ಇಂಚ ಲಾಗ್ದ ಡೈಲಿ ಹುಡ್ಕೋದು ಬಟ್ ಒಂದೇ ರೀಸನ್ ಮೇಯ್ನ್ ಬಕ್ಕ ಪನ್ಪಿನಂಡವೇ ಎಂಕೆಲ್ಲಗವೇ ಯಾನು ಈಗೆಲ್ಲ ಆಲ್ರೆಡಿ ಪಂಡಿತ್ತೆ ಪಿರಾಡ್ ಪನ್ಪಿನಾಗ ಮಸ್ಸನ ಅಂಚ ಇಂಚ ಪನ್ಪೇರಂದು ನಾನು ಒಂಜಿ ಪನ್ಪೇನು ಇತ್ತು ಯಾನು ಈ ಸಮಯ నుంచి ಊರ್ಡುಲ್ಲೆ ಎನ್ನ ಬಗ್ಗೆ ಅವು ಎನ್ನ ಏರ್ಲ ಅವಡು ಎನ್ನ ಮೆಗ್ಗೆನಗುಲು ಅವಡು ಅಪೂರ್ವ ಎನ್ನೈತೆ ಎನ್ನ ಮಿಸ್ಸಸ್ ಅವಡು ಎನ್ನ ಅಮ್ಮ ಅವಡು ಅಪೂರ್ವನ ಪಲಯ ಅವಡು
ಬೊಕ್ಕ ಎನ್ನಾಂಜಿ ರಡ್ಡ್ ಫ್ರೆಂಡ್ಸ್ ಎರಡು ಮೂಜಿ ಫ್ರೆಂಡ್ಸ್ ಅವಾರ್ಡ್ ಅಗಲ್ನೆ ಬುರ್ದು ವಾಮಗೆಲ ವಾ ಏರ್ಲ ಎಂಕಲೆಗ್ ಈ ಎಂಚೋಲ್ಲ ದಾದ ಕತೆ ಏನಾವೊಂದು ನಂದು ಇದು ಮಟ್ಟ ಎಲ್ಲ ಕೇಂದ್ರಿದೆ ಮಾತೆರ್ಲ ಪೊರ್ಲು ತುಪ್ಪಿನಗ್ಲಿ ಉಪ್ಪು ನಮ್ಮ ಲೈಫ್ಡ್ ಎದೋಡು ತೋಜಾರು ಎಡ್ಡೆ ತೋಜಾವೇರು ಪನ್ನ ಬಾರಿ ಕನ್ಸರ್ ನಿತ್ತಿಲಕ್ಕ ಬಟ್ ಆ್ಯಕ್ಚುಲಿ ಅಂಚ ಒಪ್ಪುಜೇರಿ ಇರಲ್ಲ ಅದು ಉಪ್ಪೇರು ಬಟ್ ಮಾತೆರ್ಲ ಅಂಚ ಒಪ್ಪುಜೇರಿ ಸೊ ಅವೇ ಒಂದೇ ಸ್ಟೋರಿ ಮಾತೆರ್ಲ ಯಾನು ಪನೊಂದಿತ್ತೆ ಯಾನು ಏಪನ ಮರಣಿಂಚಿ ಪನೊಂದಿತ್ತೆ ಬಟ್ ಇನಿ ಒಂಜಿ ಪನ್ಕ ಅಂದ ಆಂಡ್ ಐಕೆ ನಾನು ರೀಸನ್ ಕೊರ್ಪಿನಿ ಅಂದಾಗ ವ್ಲಾಗ್ ಡೈಲಿ ಬಿಡ್ರೆ ಆವೊಂದಿಜ್ಜಿ ಪಂದು ಸೊ ನಾನು ಎಲ್ಲೇ ಲೈವ್ ಬರ್ಪೆ ಮಾತಿರ್ಲೆ ಬಲಿ ಎಲ್ಲೇ ಪಾತಿರ್ಗ ಬಟ್ ಅವೇ ಬಂದತ್ತೆ ಅಂದು ಎಂಬಕ ನಿಗಲಿಗ ಕಮ್ಯುನಿಟಿ ಪೋಸ್ಟ್ ಪಾಡುವೆ ಏತ ಏಪ ಅವು ತೂಕ ಅವೇ ಐಕೆ ನಾನು ಕನ್ಫರ್ಮ್ ಅಂತ ಬಕ್ಕ ಪೋಸ್ಟ್ ಪಾಡ ಎಲ್ಲೇ ಬರ್ಪೆ ಇದನ್ನ ಎಲ್ಲ ಬರ್ಪಿನ ನಾನು ಪೋಸ್ಟ್ ಪಾಡುವೆ ಉಳ್ಳೆ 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 ಸೊ ಒಂದೇ ಗೈಸ್ ಯಾನು ಮನೇನ ಬಂದರು ನಾನು ಡಾಕ್ಯುಮೆಂಟ್ ಕನ್ಪಿರತ್ತೆ ಅವೇ ಇತ್ತೆ ಯಾವಳು ಪೋತೂಡು ಇತ್ತೆ ತುಲೆ ಯಾನು ಆ ಏಜೆನ್ಸಿಲ ಕೂಡ ಪಾತಿರ್ನಾಗ ಬಂದ್ಪೇರೆ ಅಂಚ ದಾಲ ಇಜ್ಜಿ ಅನಿಕೆಲೆಗ ಅವು ಕಂಪನಿ ಬಂತೀನಿ ಪೊಕ್ಕಡೆ ಅಗುಲ್ ಪಾಟ ಪೊಕ್ಕಡೆ ಕ್ಯಾಂಡಿಡೇಟ್ಸ್ ನಂಗಲ್ ಎಂಟರ್ಟೈನ್ಮೆಂಟ್ ಮಲ್ಪುಜಿ ಅಂಚ ಇಂಚ ಬರ ಬಂತಿರಾಗಲೆ ಸೊ ಇತ್ತು ಎಂಕವೇ ಯಾನ್ ಒಂಜಿ ಮಸ್ತ್ ಮಲ್ಲ ನೆಟ್ಟುಲ್ಲೆ ಅಪ್ಪನ ಅಗುಲ್ ಬಂದ ಸತ್ಯನ ಅಗುಲ್ ಬಂದ ಸತ್ಯನ ಅಂದ ನಮ್ಮ ಇದು ಅಂಚ ಆತಂಡೆ ಸೊ ಐಕೋಸ್ಕರ ಇತ್ತೆಲ್ಲ ಪೋದು ಆಯ್ ಬಂತೆ ಆಫೀಸ್ ಬಲ ಯಾನಿಗೆ ಬರ ಕ್ಲಿಯರ್ ಮಲ್ಪ ಅಂಚ ಇಂಚ ಅಂದು ಸೊ ಇತ್ತು ಐಕ್ ಆಫೀಸ್ ಪೋಡು ಬಟ್ ಏನಡ ಪ್ರೂಫ್ ಉಂಡು ಆ ಕಂಪೆನಿ ಪಾತಿರ್ದಿನ ಪ್ರತಿಯೊಂದು ಪ್ರೂಫ್ಲು ಉಂಡು ಸೊ ನಾ ಅಗುಲ್ ಪನ್ಪಿನ ಅವು ಏನಂದು ಯಾನಿಗೆ ಅವು ಪ್ರತಿಯೊಂದು ಪುನಃ ಇತ್ತವ ಆ್ಯಕ್ಚುಲಿ ಫ್ರಾಡ್ ಅಂದೆ ಅಂಡ ಅವು ಯಾನು ಐತ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ ಮಲ್ತು ಪಾಡುವೆ ಪುನಃ ಏರ್ ಏಜೆನ್ಸಿ ಓಲು ಎಂಚ ಕೊಡ್ತೀನಿ ಅವು ಪ್ರತಿಯೊಂದಿಲ್ಲ ಏನು A to Z ಪ್ರತಿಯೊಂದು ಡೀಟೇಲ್ಸ್ ಪಾಡುವೆ ವಿತ್ ಸ್ಕ್ರೀನ್ಶಾಟ್ ಅದಲ್ಲ ಎಂಕಲ್ನ ಒಂದಿತ್ತನ್ನ ಪೂರ ಸ್ಕ್ರೀನ್ಶಾಟ್ಲ ಪಡ್ಡ ಪಾಡ ಅವೇ ಪನ ಒಂದು ಎಂಕಲ್ಡ ಆತಿನ ಇಂಚ ಎರಡಲ್ಲ ಅವರೇ ಬಲ್ಲಿ ಏರ್ಲ ಇಂಚ ಅವರೇ ಬಲ್ಲಿ ಎರಡ್ನೊಟ್ಲ ಇದು ನಮ್ಮ ಒಂಜಿ ಬೇಲೆ ಆಪುಂಡು ಮಸ್ತ್ ಹೋಪ್ ಉಡುಪುವ ಐತ ಪಿರೋಡು ಈತ ಟೈಮ್ ನಮ್ಮ ವೇಸ್ಟ್ ಆಪುಂಡು ಅಂಡ್ ಅಗುಲು ಕೆಲವೇರು ಮಸ್ತ್ ನಮ್ಮನ್ನು ಉನ್ಮಲ್ಪ ನಗುಲಿಪ್ಪೇರು ಅಗಲಿಗೆ ಕಾಸ ಅಣ್ಣಾಂಡ್ ಬಟ್ ಈ ಅಪ್ಲೈ ಮಾಡಿನ ಕ್ಯಾಂಡಿಡೇಟ್ಸ್ ನಗುಲು ಪಾಪ ಯಾನದ ಎನ್ನ ಬನ್ಪಿನ ಸತ್ಯಾನು ಮಸ್ತ್ ಅಂದ ಎಂಕಲ್ ಮಸ್ತ್ ಮಸ್ತ್ ಪಾಪದ ಅಗುಲ್ಲ ಪಾಪ ಸಾಲ ಮೂಲ ಮಲ್ತದ್ದು ಕಾಸು ಪುರ ಒಟ್ಟು ಮಲ್ತಿದ್ದು ಕಾಸು ಕಟ್ಟದು ಲಾಸ್ಟಿಗೆ ಇಂಚ ಪುರ ಅಂದ ಅಗಲಿಗಿಲ್ಲ ಏನಾವು ಲೈಫ್ ಅಗಲ್ನ ಸಿಚುವೇಶನ್ ಎಂಚ ಒಪ್ಪುಣದು ಅಗಲಿಗೆ ಗೊತ್ತು ಸೊ ಅವೇ ಇದು ತೂಕ ಏನಾಪುಣಂದು ಒಂದೇ ಅಪ್ಡೇಟ್ ಕೊರ್ರೆತ್ತೀನಿ ಎಂಕ ನಿಕಲಿಗೆ ಸೊ ನನ್ನ ಸಿಗ್ಗ ನೆಕ್ಸ್ಟ್ ವ್ಲಾಗ್ ನಾನು ಏನು ಅಪ್ಡೇಟ್ ಇತ್ತು ನೆಕ್ಸ್ಟ್ ಅಂತ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್